ಯೂಟ್ಯೂಬ್ ಚಾನಲ್ ಮಾತಾ ಎಂಚೊಲ್ಲರ್ ಇನಿ ದಾದಲಾಗ್ ಮಂತಂದುಲ್ಲ ಪಂಡ ರಾಗಿ ಮುದ್ದೆ ಮಂತಂದುಲ್ಲ. ರಾಗಿ ಮುದ್ದೆ ಮನ್ಪೆರಂತು ಗೊತ್ತಿಜ್ಜಿ, ಅಂಚೆನೆ ಟೇಸ್ಟ್ ಇನಿ ಮುಟ್ಟ ಮಂತುಪ್ಪಯ ಏರ್ಲ ಮಂತಿಜೇರು. ಅಂಚ ದಿನೊಲ್ ನಮ್ಮ ಟಿವಿ ಇಡ್ತು ಅಂತ ಯಾಪಲ ರಾಗಿ ಮುದ್ದೆ ಪೂರ ತಿನೊಂದು ಅಂಚೆ ಇಂಕಳೋ ರಾಸ ಉಂಟು ಹೊರ ಟೇಸ್ಟ್ ಮನ್ಪೊಡುದು. ಅಂಚೆ ಇನಿ ಯಾನೆ ರಾಗಿ ಮುದ್ದೆ ಮತ್ತೆ ಯಾನೆ ತಿನ್ನೊಂದುಲ್ಲೆ ಸತ್ಯ ಇಂಕ ದಾದಂದು ಗೊತ್ತಿಜ್ಜಿ ಐತ ದಾದ ಮನ್ಪೆರ ರಾಗಿ ಮುದ್ದೆನ ಗೊತ್ತಿಜ್ಜಿ. ಅಂಚ ಅದಿನಿ ಯೂಟ್ಯೂಬ್ ಇಡ್ತು ಒಂದು ಮಂತಂದುಲ್ಲ ಎಂಚಾಪುಂಡು ಗೊತ್ತಿಜ್ಜಿ. ಅಂಚೆನೆ ಕುಡ್ಲಾಡ್ ಮಾತೆಲ್ಲ ತಿಂದುಪ್ಪೇರ ಆತ ದಾದ ತಿಂದುಪ್ಪುಜೇರು ಇಂಚಿ ಸೈಡ್ ಫುಲ್ ಉತ್ತರ ಕನ್ನಡದಕ್ಕಲು ಪೂರ ಮಾತ್ರ ಜಾಸ್ತಿ ತಿನ್ಪೇರು. ಹೆಂಗ್ ಗೊತ್ತಿಜ್ಜಿ ಏರ್ ಪೂರ ಟೇಸ್ಟ್ ಬಂದಿರೋದು. ಅಂಚದ ಇತ್ತೆ ನಮ್ಮ ರಾಗಿ ಮುದ್ದೆ ಮನ್ಪೆರ್ ಪೋಯಿ ಬಲೆ ನಿಕ್ಕಲ್ಲ. ಫಸ್ಟ್ ನಮ್ಮ ರಾಗಿ ಪೊಡಿ ತಂದೆ ತುಲೆ ನಮ್ಮ ಕಂತದಿತ್ತ ರಾಗಿ ಪೊಡಿ ಅಂಚೆನೆ ಇತ್ತ ತಲ ಮನ್ಪುಜ ನಮ್ಮ ಪೊಡಿಟ್ಟು ಕಾಳು ಒಂಜಿ ಕಪ್ ಆತೆ ಮನ್ಪೊಡಿ ಪೊಕ್ಕಡೆ ವೇಸ್ಟ್ ಮನ್ಪೆರ ಬಲ್ಲೆ ದಾಯಪ ನಮ್ಗೆ ಗೊತ್ತಿಜ್ಜತ್ತೆ ರಾಗಿ ಮುದ್ದೆ ಮನ್ಪೆರೆ. ಅಂಚೆ ಅದೊಂಜಿ ಕಪ್ ಅಷ್ಟು ಮನ್ಪ. ಅಂಚೆನೆ ಬೊಕ್ಕ ಒಂಜಿ ಬಾಜನ್ ತಂದ ನೆಟ್ಟಿದ ಮಂತಂದುಲ್ಲ ಇತ್ತಿಲ್ಯಾಡ ಬೊಕ್ಕ ಮಿಕ್ಸ್ ಮನ್ಪೆರೆ ಒಂಜಿ ಮರತ ಕೈಲ್ದು ತಂದ ಇತ್ತೆ ಬೊಕ್ಕ ಒಂಜಿ ಚೊಂಬು ನೀರು ಬೊಕ್ಕ ಚುರುಪ್ಪು. ಇತ್ತೆ ಫಸ್ಟ್ ನಮ್ಮನೆಕ್ ನೀರು ಪಡೊಂದುಲ್ಲ. ಒಂತೆ ನೀರು ತಂದ ಇತ್ತು. ಅಂಚೆನೆ ಚೂರು ನೆಕ್ ರಾಗಿ ಪೊಡಿ ಪಾಡುದು. ಚೌಲಿ ನೀರಿಗೆ ಪಾಡ್ನೆ ಚೂರು ಪಾಡೊಂದುಲ್ಲ ಮಸ್ತ್ ಪಾಡ್ಚಿ. ಹಾ ಇದು ಪಾಡ್ಯ ಇದು ಮಿಕ್ಸ್ ಮಾಡ್ಕೊಂಡು ಇಟ್ಟೆ ಚೂರು ಪಾಡ್ನೆ ಒಂಜಿ ಸ್ಪೂನ್ ದಾತು ಒಂದು ಗಂಟು ಬುರ್ರ ಬಲ್ಲಿಗೆ ಅಂಚೆ ಎಡ್ಡೆ ಮಿಕ್ಸ್ ಮಾಡಿ ಟೆಂತ್ ಮಂತೊಂದಿಲ್ಲ ಚಾಪ್ಲಿಂಗ ಕಾದು ಇದು ಸರಿ ಅಂತ ಹ್ಞೂ ಹಾಗೆ ಇತ್ತೆ ನಮ್ಮ ಗ್ಯಾಸ್ ಪ್ಲೇ ಮಿಕ್ಸ್ ಮಾಡ್ತಾರೆ ಗಂಟು ಬಿಚ್ಚೆ ಯಾವ ಗ್ಯಾಸ್ ಇತ್ತೆ ಚೂರು ಬೆಚ್ಚಾವಡೆ ಅಂಚೆ ತಿರ್ಗೊಂಡೆ ಪಡಿ ಚೂರು ತಿರ್ಗೊಂಡಿಲ್ಲ ಚೂರು ಬೆಚ್ಚಾವಡೆ ಚೂರು ಬೆಚ್ಚಾಗಿ ತುಪ್ಪ ಪಾಡಿಯ. ಇತ್ತೆ ಒಂದು ತುಪ್ಪ ಆಡೋಡು ಏತು ಬೊಡಾತು ನಾನು ಇತ್ತು ಪಾಡೊಂದಿಲ್ಲ. ಇತ್ತೆ ನಮ್ಮ ಮಿಕ್ಸ್ ಮಾಡ್ತಾರೆ ಆಯ್ತಾ ನೆಟ್ಟು ಮಿಕ್ಸ್ ಮಾಡ್ತಂದಿಲ್ಲ ಬರುತ್ತೆ ನೆಟ್ಟು. ಇತ್ತೆ ಒಂಚೂರು ಕೊದಿ ಆಡು ಕೊದಿ ಬೊಕ್ಕ ರಾಗಿ ಪೊಡಿ ಮಾಡ್ಕ ಎಡ್ಡೆ ಮಿಕ್ಸ್ ಮಾಡ್ಕ. ಇತ್ತೆ ಕೊದಿದು ನೆಟ್ಟೆ ಗ್ಯಾಸ್ ಸ್ಲೋ ದಿಯೋಡು. ಇತ್ತೆ ರಾಗಿ ಪೊಡಿ ಪಾಡೊಂದಿಲ್ಲ ಒಂಜಿ ಕೊಪ್ತೆ ತೊಂದೆ ಅಂಚನೆ ಕೈ ಇಟ್ಟು ಪಾಡೋಡು ಕೈ ಪಾಡೋದು ಹಿಂಗೆ ಪೊಡಿ ಆಯ್ತಾ. ಇತ್ತು ತುಲೆ ರಾಗಿ ಪೊಡಿ ಪಾಡ್ದಾಂಡ್ ಅಂಚೆನೆ ಫಸ್ಟ್ಗೆ ಮಿಕ್ಸ್ ಮನ್ಪೆರಿಜ್ಜಿ ಅವು ಚೂರು ಕೊದಿಯೋಡು ದಾಯಪಂಡ ಫಸ್ಟ್ಗೆ ಮಿಕ್ಸ್ ಮಂತುಂಡ ಅವು ಗಂಟು ಬೂರುಂಡು ಐಕ್ ತುಲೆ ಕೊದಿಯೋಡು ಬೆಟ್ಟೆ ಇತ್ತು ತುಲೆ ಅವೇ ಕೊದಿಯೊಂದುಂಡು. ಹಾ ಇತ್ತೆ ಕೈಲಿ ಪಾಡೊಂದುಲ್ಲೆ ಇತ್ತೆ ಎಡ್ಡೆ ಮಿಕ್ಸ್ ಮನ್ಪೊಡು ಸ್ಲೋ ದಿದ್ದು. ಇತ್ತೆ ಒಂದು ದಾದಾಂಡು ಇತ್ತೆ ಮಿಕ್ಸ್ ಮಂತೊಂದು ಉಪ್ಪು ಎಡ್ಡೆ ಆಮೇಲೆ ಗಂಟು ಗಂಟು ಪಂಡೆ ಅಕ್ಲು ಪಂಡೇರು ಗಂಟು ಬೂರ ಬೆಲ್ಲಿತ್ತು ಆಡೊಂದು ಆಂಡಲ ಗಂಟು ಬೂರುಂಡು ದೊಡ್ಡ ಮಿಕ್ಸ್ ಮನ್ಪೊಡು ಒಂಜಿ ಮಲ್ಲ ಸಾಕ ಮಿಕ್ಸ್ ರಾಮೋ ಒಂದು ಮಿಕ್ಸ್ ಮಂತಿ ಅದನ್ನ ಬಂದು ಏರ ಗ್ರೈಂಡರ್ ತುಲೆಗಾಯ್ ತಿಂತು ಸರಿಯಾಂಡು ದಾಲಾವಡು ಇತ್ತಾಂಡು ಯಾನೆಣ್ಣೆ ಒಂದು ಪಾಯಸ ಎಲ್ಲ ಮನ್ಪೇನಂದು ಆಂಡಲ ಮಲ್ಲೆ ತಿಚ್ಚಾಂಡು ನಾನು ಗ್ಯಾಸ್ ಬಂದಂತಂದುಲ್ಲೆ ಗ್ಯಾಸ್ ಬಂದಂತದ್ದು ಮುಚ್ಚೋಡಿಗೆ ಅಂಚಿತ ಮುಚ್ಚೊಂದುಲ್ಲೆ ತುಲೆ ಇತ್ತ ನಮ್ಮ ಮುಚ್ಚಿದಿತ್ತ ಯಬ್ಬಾ ತೂಪಲಕ್ಕೆ ಇಂಚಿ ರಾಗಿ ಮುದ್ದೆ ಮನ್ಪೇನೆ ನಿಚ್ಚ ಮನ್ಪೆ ಬಂಗ ಉಂಡು ಇಂಕಂತು ಕೈಲಿ ತಿರ್ಗಾ ತಿರ್ಗದು ಬಚ್ಚಿದ್ ಬೋಡು. ಅಂಚೆ ನಾನು ತಿರ್ಗಾ ಮೆಗ್ಜೆ ಮಾಡಂದಲ್ಲ ಗೈಡರ್ ತಿರ್ಗಾ ಅಂತ ಎಂಕೆ ಬರ ಅಂಚೆ ಹೇಳ್ಬೋದು. ಅಂಚೆನೆ ಇತ್ತೆ ದೀತ ನನ್ನ ದಾದ ಗೊತ್ತಿಜ್ಜಿ ಯಪ್ಪ ನಾನೈತೆ ರಾಗಿ ಮುದ್ದೆ ಮನ್ಪೆರುಂಡು ಅವೊಂಜಿ ನಾನು ನಿಮ್ಮಲ ಸಾಹಸ ಅವು ಎಂಚ ಅಪ್ಪುಂಡು ಗೊತ್ತಿಜ್ಜಿ. ಯಾನ್ ಎಣ್ಣೆ ಎಂಚ ಗೊತ್ತುಂಡು ಅವು ನೀರು ಪಾರ್ದುಪ್ಪಂಡಾಗ ತಿರ್ಗಾರ ಬಂದಿದ್ದಿರತ ಯಾನೆ ನಾನು ಪಾಯಸ ಲೆಕ್ಕ ಮನ್ಪೆತ್ತೆ ಇದ್ದೆ ಅಂಡ ಪುಣ್ಯಡು ದೇವರ ಸರಿ ಬತ್ತಿಡು ನಾನು ಎಂಚ ಅಪ್ಪುಂಡು ಗೊತ್ತಿಜ್ಜಿ. ನಾನು ಮುದ್ದೆ ಮನ್ಪೆಟ್ಟುಂಡು ಸೊ ಕಂಡ ಯಾವ ಯಾನ್ ಒಂತೆ ಮಂತಿರೇಟ್ ಪುಣ್ಯ ಜಿಂಜ ಮೀನು ಜಾಸ್ತಿ ಮನ್ಸು ನಾವು ಫುಲ್ ಹಾಲಾದು ಪೋತು ಇತ್ತೆ ನನ್ನ ತುಕ ಚಾಪುಂಡು ಮತ್ತೆ ಪೊತ್ತು ಪಾಡು ನಮ್ಮ ಇತ್ತೆ ರಾಗಿ ಮುದ್ದೆ ಮನ್ಪುಗ ಬೆಚ್ಚ ಬೆಚ್ಚ ಉಪ್ಪುನ ಕಡೆ ರಾಗಿ ಮುದ್ದೆ ಮನ್ಪಿರ ಬಂತೀರು ಅಂಚೆ ಒಂಜಿ ಮರತ ತುಂಡು ಬೋಡಿಗೆ ಬುಕ್ಕ ಒಂಚೂರು ನೀರು ನೀರ್ಲ ಹಾಕೊಂಡು ಬುಕ್ಕ ಎಣ್ಣೆಲ ಹಾಪುಂಡಿಗೆ ಅಂಚೆನೆ ತುಪ್ಪಲ ಹಾಪುಂಡಿಗೆ. ಯಾ ನೀರದ ತೊಂದೆ ಹೆಂಗ್ ಗೊತ್ತಿಜ್ಜಿ. ಅಕ್ಲು ಪೂರ ನೀರ್ದ ತಂದೆ ಅಂಚೆ ಯಾನ್ ಐಕ್ ಅಂಚೆನೆ ನೀರ್ದ ತಂದೆ. ಬಾ ಬೆಚ್ಚುಂಡು ಇತ್ತೆ ಒಂದು ಇಂಚ ಇತ್ತೆ ಬೆಚ್ಚನೆ ಎಂಚ ಮನ್ಪುನೆ ಇತ್ತೆ ನೆಕ್ ಪಾಡ್ಗ. ಫಸ್ಟ್ ಒಂಜಿ ಎಣ್ಣೆ ಮುದ್ದೆ ಮನ್ಪುಗ ಮಲ್ಲ ಮನ್ಪುಗನ. ಓ ಬೆಚ್ಚಲ ಉಂಡು ಒಂಜಿ ಮೆಂಟೆ ಮಲ್ಲ ಯಾವ ಈತ ತೋ ಯಾವ ತೋಜು ರಾಗಿ ಮುದ್ದೆ ಎಲ್ಲಿ ಯಾವ ಅಂಚೆನೆ ಅಕ್ಲು ನೀರು ತಂದ್ರೆ ಬಂಡೆ ನೀರು ನಿಂಚ ಮನ್ಪೇರು ಬಂಡೆ. ನಾನು ದಾದ ಗೊತ್ತಿಜ್ಜಿ ದಾಡಿ ಇಂಚ ಅಂಚೆನೆ ಇಂಚ ಮನ್ಪೇರು ಬಂದಿದೆ. ನಿನ್ನ ಐತೆ ಅಕ್ಲು ಬೆಚ್ಚ ಬೆಚ್ಚ ಇಂಚ ಮನ್ಪೇರಿಂದು ಅಂಚೆನೆ ಬೆಚ್ಚಲ ಉಂಡು. ನಾನೊಂದು ಎಂಚ ಆತುಂಡು ಎಂಚ ಆಪುಂಡು ಗೊತ್ತಿಜ್ಜಿ. ಅಕ್ಲ ಪೂರ ಶೋ ಬರ್ದು ಗೊತ್ತದ ಒಂದೊಂಥರ ಬೇತಾರೆ ತೋಜು ನಿಂಗೆ ಅಲ್ಲಿಜಿ ಈತೇನಾ ಏತೆಲ್ಲಿ ಮುತ್ತೆ ಇಂಕೆ ತೆಲಿಕೆ ಬರಂದು ತುನಗ ಇಂಚ ಈತೇನಾ ಅಂತ ತೋಚುರು ಇಂತ ಬಂಡೆ ಅಕ್ಲಿಂದ ಬೇತಲಕ ಬೈದ್ರು ಮುದ್ದೆ ಎನ್ನ ಬೇತಲಕ ದಾದನ ಅಂಚೆನೆ. ಯಾನ್ ಅಕ್ಲೇನ್ ತೂನಗ ವಿಡಿಯೋಡು ಅಕ್ಲನ ಮುದ್ದೆ ಒಂಥರ ಬೇತೆ ಶೇಪ್ ಇತ್ತು. ನಾವು ಭಾರಿ ಶೇಪ್ ತೋಜುಂತ ಎನ್ನ ತುನಗ ಎನ್ನ ರಾಗಿ ಮುದ್ದೆ ಮತ್ತು ತುನಗ ಒಂಥರ ತೋಚುಂಡು. ದಾನೋ ಎಡ್ಡೆ ಆತಿಜಿ ಅಂಟೊಂದು ಅಂಟು ಕೈಕ್ ಇಂಕ ಡೌಟ್ ಯಾ ನೀರು ಪಾಡ ಜಾಸ್ತಿ ಅಣ್ಣ ದಾದನ ಇಂಕೊತ್ತು ಅರ್ಥನೇ ಆಪುಜಿ. ಯಾವ ಇತ್ತು ಜಾಸ್ತಿ ಮಣ್ ಪೆರಕೊಂಡ ಪಿರಲ ಮುದ್ದೆ ಹಾಳಾವು ಅದು ಪುನಿಡ್ಮೆ ಯಾವ ದೇವರಂದು ಬರ್ಪುಂಡೆಜ್ಜಿ. ಮುದ್ದೆ ಪೋಂಡು ಯಾನ್ ಎಣ್ಣೆ ಮುಲ್ಪನಿ ಎನ್ನ ಫ್ಲಾಪ್ ಆಪುಂಡುಂದು ತುಲೆ ಮುದ್ದೆ ಪೋತು ದಾದ ಮುರ ಆಂಡುಂದು ಎಂಕ್ ಸತ್ಯ ನಿಂಗೆ ಕಾಪುಜಿ. ಯಾನ್ ಕೈಟೆ ಮುಂಡೆ ದೇವ ಎಂಕ್ ಡೌಟ್ ನೀರು ಪಾಡ್ಡೇನೆ ಜಾಸ್ತಿ ಅಂಚದ ಅಂಟುಣೆ ಅಂಟದ ಬೋದು ಮುದ್ದೆ ಒಂದು ಇಜ್ಜಿತ್ತೆ. ನಾನು ಎಂಕ್ ದಾದ ಮನ್ಪುಂಡು ಗೊತ್ತಾಗುಚ್ಚಿ ಯಾವ ಇದು ಪಾ ಸ್ವಾಮಿ ಅಜ್ಜ ತುಲೆ ಗಾಯ್ಸ್. ಮುದ್ದೆಗೆ ಶೇಪ್ ಇಜ್ಜಿ, ಶೇಪ್ ಇಜ್ಜಂದೆ ಮುದ್ದೆ ಉಂದೆನ್ ತೂನಗ ಏಲ ರಾಗಿ ಮುದ್ದೆ ಅಂತ ಪನೇ ಪನೇ ತುಲೆ ಅಂಚ ಆತುಂಡು. ಉಂದೆನ್ ತೂಂಡ ಏರ್ಲ ತಿನ್ನಲ್ಲ ಅಂಚ ಮಂತು ಮಾಡ್ದೆ ತುಲೆ ಎಂಕೆ ಮಂಡೆ ಬೆಚ್ಚ ತೂನಗ ಅಂಚ ಅದೊಂದು ಯಾವು ಒಂದು ಇಂಚಿನ ಪಾಡ ಮನಂಜಿ ಮನ್ಪುಗ ದಾದ ಇಂಕ್ ಉಂದು ಕಾಳಿ ಉಂದೇನು ಕಂತದ ಅಂಟದ ನೀರು ಬಾರ್ದು ಮಣ್ಣು ಬಾರ್ದು ಕಾತುಂಡು. ಗಾಯ್ಸ್ ರೆಡಿ ಆಯ್ತು ರಾಗಿ ಮುದ್ದೆ. ಆಡ ರಾಗಿ ಮುದ್ದೆ ಲೆಕ್ಕನೆ ಆಡ ರಾಗಿ ಮುದ್ದೆ ಮನ್ಪುರ ಬಿದ್ದಾಳ ರಾಗಿ ಮುದ್ದೆ ಲೆಕ್ಕ ಶೇಪ್ ಮಾತ್ರ ರಾಗಿ ಮುದ್ದೆ ಅತ್ತೆ ಅತ್ತೆ ತೂನಗ ತಿಳಿಕೆ ಬರ್ತದೆ. ಇದನ್ನ ಟೇಸ್ಟ್ ಬಂದ್ಬಿಡಿ ಗೊತ್ತುಂಟ ನಿಕ್ಲಿಗ ಎನ್ನ ಮೆಗ್ಗಿ ಸಣ್ಣ ಅದಲ್ಲ ಅಲ್ಲೇ ಇತ್ತಾಲೆ ಬರೋಡು ಇಂಚ ಅಂಚೆನೆ ಸಾರುಂಡು ತರಕಾರಿದ ಅಂಟದುಂಡು ಅಂಗೆಂತ ನಿಂಗೆನೆಗೆ ಅವನಿಂದ ಅಂಟು ಅಂಟುನಿಗೆ. ಗಾಯ್ಸ್ ಮೆಲ್ಲಂಜಿ ದೊಡ್ಡ ಒಂಜಿ ಕೊರ್ಕ ಆರ್ದಾದ ಬಂದ್ ಬೇರೆ ಗೊತ್ತಿಜ್ಜಿತ್ತೆ. ಗಾಯ್ಸ್ ಇತ್ತೆ ದೊಡ್ಡ ಕೊರೊಂದಿಲ್ಲ ಆರೆಂಜ್ ಟೇಸ್ಟ್ ಮಾಡ್ತಾರೆ ಆರೆಂಜ್ ತಿಂದು ಗೊತ್ತಿಜ್ಜಿ. ಮಳೆ ದೊಡ್ಡ ಮಳೆ ಎಡ್ಡೆ ಆಗ್ತದೆ ನಾವು ದಾಲ್ ಮಲ್ಲೆ ಎಡ್ಡೆ ಆಗ್ತದೆ ಬಂದಿದ್ದು ಇತ್ತ ನೆಕ್ಸ್ಟ್ ನಾನು ಅಚ್ಚು ಇತ್ತ ಅಚ್ಚು ಲೆಕ್ಕ ಅಚ್ಚು ತುಲೆ ಇತ್ತ ಅಚ್ಚು ತಿನ್ನೊಂದುಲೆ ಅಂಟುಡೆ ಇದ್ದದ ಆಯ್ತು ಸರಿ ಆಯ್ತು ಬೇಕಾದ್ರೆ ಮಾತ್ರ ಮುದ್ದೆ ಮಾಡಿದ್ರೆ ಮಾತ್ರ ಎಡ್ಡೆ ಆಯ್ತಿಗೆ ಮಾತ್ರ ಕಮೆಂಟ್ ಎಡ್ಡೆ ಆ ನಾವು ಶೇಪ್ ಮಾತ್ರ ಆಂಡ್ ಇತ್ತು ತುಲೆ ಇತ್ತು ಕರೆಕ್ಟ್ ಉಂಡು. ಹಾ ತುಲೆಂದು ಬೆಚ್ಚ ಬೆಚ್ಚ ಉಪ್ಪುಣಗ ಒಂಟು ತೋಜೋಡು ಇತ್ತ ಕರೆಕ್ಟ್ ತುಲೆ ಇತ್ತೆ ಅಂಟುಜಿ ಮಲ್ಲೆಜ್ಜಿ ಅಂತೂ ಟ್ರೈ ಮಂತ್ರಿಗೆ ಒಂಚೂರು ಸಾರ್ಥಕ ಉಂಡು. ಒಂಚನೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ ಅಂಡ please subscribe, like and share. Bye.